ಕುಟಿಲಗಾಮಿನಿ ಕುಟಿಲಗಾಮಿನಿ. Rim, room, ಶಂಕರ. ಪೋಲ ಅಯ್ಯನು ಬಲಿಪೀಠದಡೆಯಲ್ಲೇ ತಂದು ಪೋಲ.
దాదందు దాదమంటుందిన్నారు నీకు దాదందు ఈరోజు ఈ ఊరిದ ಹಿರಿಯ ವ್ಯಕ್ತಿ ಸತ್ಯ ಬನ್ನೆ దాదొంದು ಇಂದಲ ಊರಿಗೆ ಬೈದಿನ ಸಮಸ್ಯೆಗೆ ಪರಿಹಾರ ಮಾಡ್ತಂದಿಲ್ಲ ಸಮಸ್ಯೆಗೆ ಮೂಲದಾದ ಪರಿಹಾರ ಅಂತಂದುಲ್ಲಾರು ಈಗಲೇ ಸಮಸ್ಯೆಗೆ ಪರಿಹಾರ ಮಾಡ್ಪಾರ ಆ ಮುಗ್ಧ ಬಾಲೆನೆ ತಿಕ್ಕಣ್ಣ ಇಂದಲ ಊರದ ಸಮಸ್ಯೆಗೆ ಆ ಬಾಲೆನೆ ಕಾರಣ ಅದಕ್ಕೋಸ್ಕರ ದೋಷ ಪರಿಹಾರ ಮಾಡ್ತಂದಿಲ್ಲ ದಾದಾ ದೋಷ ಪರಿಹಾರನ ಮೋಸ ಪೋಂದುಲ್ಲಾರು ನಿಕ್ಲೆ ಸತ್ಯ ವಿಷಯ ನಿಕ್ಲೆ ಗೊತ್ತಿಜ್ಜಿ ನಿಧಿತ ಆಸೆಗೋಸ್ಕರ ಗುರಿ ಕಾರಣ ಸ್ವಾರ್ಥಗೋಸ್ಕರ ಆ ಎಲ್ಲಿಯ ಬಾಲ್ಯನ ಬಲಿಗೆ ತೊಂದಿಲ್ಲ ರಕ್ಲೆ ಸರ್ ಇಜ್ಜಿ ಇಜ್ಜಿ ಎಂಕ್ಲಿಗೆ ಬಂತನ ಬಾಲ್ಯದ ದೋಷ ಒಂಜಿ ಪರಿಹಾರ ಮಲ್ಪೊಂದು ಬಂತೇರು ಅಂಚ ಅದು ಎಂಕ್ಲು ಬರ್ತೇನೆ ಎಂಕ್ಲಿಗೆ ಈ ಬಲಿ ಕೊರ್ಪುನ ವಿಷಯನೇ ಗೊತ್ತಿಜ್ಜಿ ಸರ್ ಬಾಲ್ಯನೊಂಜಿ ಧರ್ಮಗೂ ಇರು ಲಗಾಡಿ ಕೊಡ್ತೀರಿ ಇದು ಬಾರಿ ಒಂಜಿ ಎಡ್ಡೆ ಟೈಮ್ ಉಂಟು ಬರ್ತಾರೆ ಸರ್ ಮಾಟ ಮಂತ್ರ ಬಲಿಮೆ ನೂಲು ಪಂಡದು ನಿಕ್ಲು 14ನೇ ಶತಮಾನ ನಡುಲಾರು ಒಂಜಿ ಊರದ ಸಮಸ್ಯೆಗೆ ಒರಿಯನ್ ಜನ್ಮ ಕಾರಣ ಸಾಧ್ಯನೇ ಇಜ್ಜಿ ಅವು ಪೂರ ಸುಳ್ಳು ಒಂದು ಪೂರ ಪಕ್ಕಡೆ ಗುರಿ ಕಾರಣ ಸ್ವಾರ್ಥಗೋಸ್ಕರ ಆ ಬಾಲೆನೆ ಬಲಿಪಶು ಅಂತಂದುಲ್ಲೇರಿ ಊರದ ಗುರಿಕರ ಏನೇ ಸತ್ಯ ಧರ್ಮ ನ್ಯಾಯ ನೀತಿ ಬದುಕೊಡ ಏನೇ ಊರದಕ್ಲ ಏಳಿಗೆಗೋಸ್ಕರ ಬದುಕೊಡ ಏನೇ ನಿಧಿತ ಆಸೆಗೋಸ್ಕರ ಹಿರೇನ್ ನಂಬುದಿತ್ತಿನ ಜನಕ್ಲೆಗೆ ಮೋಸ ಮಲ್ತಂದುಲ್ಲರು ಇನ್ನು ಸರಿಯಾ ಊರ್ದ ಮುಗ್ಧ ಜನಕ್ಲೆಗೆ ಈರ್ನ ಮೋಸ ಗೊತ್ತಾ ಒಂದು ಕಾನೂನುಗೆ ಈರ್ ಮೋಸ ಮಲ್ಪೇರ ಅಪ್ಪುಜಿ ಈರ್ನ ಈ ಮೋಸಗ್ ಸಾತು ಕೊರ್ನೆ ಈ ಮಂತ್ರವಾದಿ ಈ ನಿನ್ನ ಬಣ್ಣ ಬಣ್ಣದ ಪಾತೆರಡು ಮಾಟ ಮಂತ್ರ ಬಲಿಮೆ ನೂಲು ಪಂಡದು ಜನಕ್ಲೆ ಮಂಗೆ ಮಂತ ಇತ್ತೆ ನಿನ್ನ ಗೊಬ್ಬು ಊರ್ದ ಜನಕ್ಲೆ ಗೊತ್ತಾಂಡು ಈ ಬಾಲೆದ ಅಪ್ಪ ಮೇರು ಸರ್ ಬಾಲೆಗ ಅಮ್ಮಜ್ಜಿ ಅಪ್ಪ ಮಾತ್ರ ಅಪ್ಪ ಹುಷಾರಿಜಂಡೆ ಜೆತ್ತನವಲೆಲ್ಲೇರು 2 ಜನ ಪಲ್ಲಿಯರ್ಲು ಮಾತ್ರ ಅಪ್ಪನ ಆ ಪಲ್ಲಿಯರ್ಲೇನು ಪೋಡಿಪದೆ ಮಕ್ಕಳು ಬಾಲಿನ ಬಲಿ ಕೊರ್ರ ಒಪ್ಪಿಸದನ ಸರ್ ಒಂದೆಟ್ಟು ಅಕ್ಲ ದಾಲ ತಪ್ಪಿಜ್ಜಿ ಈ ಘಟನೆಡು ಅಕ್ಲ ನಿರಪರಾಧಿಲು ಸರ್ ಈ ಇಲ್ಲದಕ್ಲನ ಸಮಯ ಪ್ರಜ್ಞೆ ಹಿಡಿದವರ ಈ ಬಾಲ್ಯದ ಪ್ರಾಣವರಿಂಡು ಅಪರಾಧಿಡು ಭಾಗ್ಯೇನ ಗುರಿ ಕಾರ್ಯಬಕ ಮಂತ್ರವಾದಿಗೆ ಕಠಿಣ ಶಿಕ್ಷೆ ಆಪುಂಡು ಸರ್ ಕಾನೂನು ಅಕ್ಲೆಗ್ ಶಿಕ್ಷೆ ಕೊರ್ಪುಜಿ ಅಕ್ಲೇನು ಎಂಕ್ಲೆಗ್ ಒಪ್ಸಲೆ ಎಂಕ್ಲು ಶಿಕ್ಷೆ ಕೊರ್ಪ ಕಾನೂನು ಏಪಲ ಕೈಗೆ ತೊಂದ್ರೆ ಬಲ್ಲಿ ನೈತಿಕ ಪೊಲೀಸಿಗಿರಿ ಮಲ್ಪರ ಬಲ್ಲಿ ಅಂಚಲಾ ನಿಕ್ಲೆಗೆ ಅಲ್ಪ ಮಲ್ಪೊಡ್ ನಿಂತಂಡ ಅಪರಾಧಿಲೇನು ಸಾಥಿ ಸಮೇತ ಪತ್ತದು ಕೊರ್ಲೆ ಕಾನೂನುಗೂ ಗೌರವ ಕೊರ್ಲೆ ಎಂಕ್ಲ ಏಪಲ ಸಹಕಾರ ನಿಕ್ಲೆಗೊಂಡು ಈ ಘಟನೆಡು ಏರ ಅಪರಾಧಿಲು ಏರ ನಿರಪರಾಧಿಲೊಂದು ಕೋರ್ಟೆ ತೀರ್ಮಾನ ಮಲ್ಪುಂಡು ಈ ಘಟನೆಯನ್ನು ತೆರಿಪಾಯಿನ ಈ ಊರದ ಮಾಸ್ಟ್ರೇಗ್ಲ ಅಂಚನೆ ಸಮಾಜ ಸೇವಕ್ಕೆ ಚಂದ್ರೇರೆಗ್ಲ ಅಂಚನೆ ನಿಕ್ಲೆ ಮಾತಾರೆಗ್ಲ ಥ್ಯಾಂಕ್ಸ್
ಒಂಜಿ ಊರದ ಸಮಸ್ಯೆಗೆ ಒರಿಯನ ಜನ್ಮ ಬಲಿಮೆ ನೂಲು ಪಂಡಿತು ಸಮಸ್ಯೆಗೆ